ಎನ್ನತ್ತೆ ವೆಜಿಟೇಬಲ್ ಕಟ್ಟಿಂಗ್ ಇಂದು ತೌತೆ ಬಕ್ಕ ಮನೋಲಿ ಪೂರ ಮೇರೆ ಕಟ್ ಬಂದು ಕೊರಿಯರು ಇತ್ತೆ ಯಾರು ರಿಲ್ಯಾಕ್ಸ್ ಅದು ಕೂತಿರು ತಾರಾಯಿ ಪೂರ ಪೆರೇನ್ ಯಾರು ಇತ್ತೆ ಯಾನೊಂಚೂರು ಬಟಾಣಿ ಪೂರ ಬತ್ತೆ ಅಂಚ ಸಾಫ್ಟ್ ಬೇಯ್ದು ನೇ ಪಾಡ್ದು ಕನ್ನೋಡೇರಿಗ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರ್ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಐದಕ್ಕೆ ಸೆಕೆಂಡ್ ಮಿಸ್ಟೇಕ್ ಮೆರೆಡ್ದೆ ಆಂಡು ಗೋಳಿ ಬೆದ್ದದು ಒಂಜಿ ಗೋಳಿ ಬೆದ್ದದ ಎನ್ನೊಂಜಿ ಮಲ್ಲಮಗೆ ಒಂಜಿ ಬೈದೆ ಅಟಿಲ್ ಕೊನೆಗೆ ಖಾಲಿ ಓಲ ಯಾನೆನ್ನಿ ಓಲ ಮಲ್ಲ ಮಲ್ಲ ತಾರಾಯಿ ಪೆರೆ ಪುರ ಪುರ ಸೀನ್ ಉಂಡೊಂದು ನೀರುಳ್ಳಿ ಕಟ್ಟುವಂತಂದು ಇಲ್ಲಿ ನೀರೇ ಆಶೀರ್ವಾದ ಮಂದಿನ ನಮಸ್ತೆ ಮಾತು ಎಂಚಲ್ಲರ್ ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ನಿಕ್ಲೆ ಮಾತೆರಿಗ್ಲ ಗಣೇಶ ಪರ್ವದ ಹಾರ್ದಿಕ ಶುಭಾಶಯಲು ಅಂಚೆನೆ ಯಾನ ಒಂಜಿ ಎಲ್ಲದ ಪರ್ಬಗು ಇಲ್ಲಗ ಬೋಡಾಯಿನ ಸಾಮಾನು ಪತ್ತೊಂದು ಬರ್ರೆ ಪೋನುಲೆ ಮಾರ್ಕೆಟ್ಗೆ ಯಾನ್ ಬಕ್ಕ ಎನ್ನ ಯಜಮಾನ್ರು ಅಂಚ ರೆಡಿ ಅದು ಕುಲ್ದಿರು ಫೈನಲಿ ಇಲ್ಲಗ ಬತ್ತ ತುಳು ಶಾಪಿಂಗ್ ಬಂತೆ ಭರ್ಜರಿ ಶಾಪಿಂಗ್ ಆಂಡು ಇನಿ ಒಂಜೊಂಜಿ ಕಡೆಟ್ ಒಂಜೊಂಜಿ ರೇಟ್ ಮೂಡೆಗ್ ಬಕ್ಕ ಕೊಟ್ಟಿಗೆ ನಿಕ್ಲು ಗುಂಡಾನು ಮಲ್ಪರದ ಅವು ಪೆಲ ತೆರೆತ ಐಕ್ ಪೂರ ಎಂಚಿನ ರೇಟ್ ಒಂಜೊಂಜಿ ಕಡೆಟ್ ಒಂಜೊಂಜಿ ರೇಟ್ ಅಂಚೆ ಎಂಕುಲು ಪೂರ ಕಡೆಟ್ ಸುತ್ತುದು ಪೂರ ಒಂಜೊಂಜಿ ಕಡೆಟ್ ರೇಟ್ಗೆ ಏನೋ ನಿತ್ತ ದುಂಬು ಪೂರ ಯಾನು ಏರ್ಲ ಪಣ್ಣ ರಪಕ್ಕ ಅಂದ ದೇತೊಂದು ನಿತ್ತೆ ಇತ್ತೆ ಪಣ್ಣ ಒಂಜೊಂಜಿ ಕಡೆಟ್ಗೆ ಏನು ಎಂಕುಲು ಒಂಜೊಂಜಿ ಡಿಫ್ರೆನ್ಸ್ ಒಪ್ಪುನು ರೇಟ್ ಪೂರ ಅಂಚ ಬಕ್ಕ ಒಂಜಿ ಕಡೆಟ್ ಮೂಡೆದೆತ್ತನು ಕಾಶಿ ಸ್ವಲ್ಪ ಮೂಡೆದೆತ್ತನು ಅಂಚ ಬಕ್ಕ ಯಾನು ಮೂಡೆದೆತ್ತೊನೆ ಖಾಲಿ ಐನೇದೆತ್ತೊನೆ ಎಂಕ್ಲು 4 ಜನ ತೊಪ್ಪುನು ಅಂಚ ಬಕ್ಕ ಎಂಕುಲು ಎಲ್ಲಿಯಪ್ಪುನ ಪುರ ಎನ್ನ ದೊಡ್ಡ ಪುರ ಮಂತೊಂದಿತ್ತೀರು ಮಸ್ತ್ ಮಂತೊಂದಿತ್ತೀರು ಅವು ಒಂಜೊಂಜಿ ವಾರ ಒರಿಯೋ ನಿತ್ತನು ಅವು ಬಕ್ಕ ಎಂಜಿನ ಗೊತ್ತನ ಏಪದನಲ್ಲ ಅಡ್ಡೇನೆ ಅವು ಮುಗಿನೇಟಲ್ಲ ಇಂಕ್ಲಿಗೆ ಮೂಡೆಲ್ಲ ಕೊಟ್ಟಿಗೆಲ್ಲ ಅವು ಎತ್ತನು ಇತ್ತೆ ಪುರ ಅಂಚ ಪುರ ಏರ್ಲ ಜಾಸ್ತಿ ಮನ್ಪುಜೇರು ಎಲ್ಲೆಲ್ಲಿ ಫ್ಯಾಮಿಲಿ ತಿನ್ನಕ್ಲಿಗೆ ಆತೆ ಯಾವುಂಡು ಈಗ ಯಾನ ಐನೇದೆ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಇತ್ತೆ ಕಾಂಡೆ ಆತನು ಚೌತಿ ದಿನ ಇನಿ ಅಂಚ ಐತೆ ಇತ್ತೆ ಮೂಡೆ ಮೈಪರೆ ಪೋಂದುಲ್ಲೇನು ಬಂದ ಬೈದನು ಪಂಡ ರಾತ್ರಿ ಒಂಜಿ ಕಡೇರ ಪಾಡ್ನಾಗ ಇನ್ನು 16 ಗಂಟೆ ಆತನು ಪಂಡ ಲೇಟ್ ಅರಿಬಾರ್ದಿತ್ತೇನೆ ಅಂಚ ಇತ್ತೆ ಒಂಜಿ ನನ್ನ ಒಂಜಿ ಮೂಡೆ ಮನ್ಪೊಡು ಮೂಡೆ ಮಂತೊಂದುಲ್ಲ ಹೈಟ್ ಲೆಂತ್ ಒಂತೆ ಕುದ್ಗೆ ಮಂತೊಂದುಲ್ಲ ದೇಪಣ್ಣ ಅವು ಮಸ್ತ್ ಉದ್ದದ್ದು ಪುಣತ ತೊಂದರೆಡು ಕುಲ್ಲೊಡತ ಅಂಚೆ ಕಟ್ ಮಂತೊಂದುಲ್ಲ ದಾದ ಗೊತ್ತಿನ ಮುರಣಿಯನ್ ಒಂದು ಮಂಜಲ್ ದಿರತ ಅಡ್ಡೆದ ಮನ್ಪುನಗ ಮೇರು ಭಯಂಕರ ಡೈರೆಕ್ಷನ್ ಪೂರ ನಿಂತಿರ ಐದಕ್ಕೆ ಸೆಕೆಂಡ್ ಮಿಸ್ಟೇಕ್ ಮೆರೆಡ್ದೆ ಆಂಡು ಗೋಳಿ ಬೆದ್ದದು ಒಂಜಿ ಗೋಳಿ ಬೆದ್ದದ ಕತೆ ನಿಕ್ಲಿಗೆ ಬಾರ್ದೆ ಎನ್ನ ವೀಡಿಯೋಡು ಅಂಚೆನೆ ಇತ್ತೆ ಒಂಜಿ ಮೂಡೆ ಅವನುಂಡು ಮೂಡೆಗೆ ದಾಲ ಮೆರೆಗೆ ದಾಲ ರಿಮಾರ್ಕ್ ಮನ್ಪರಿದ್ದಿದೆ ಬಣ್ಣ ಮೂಡೆ ಇಟ್ಟುದೆ ಕನದಿನತ ಅಂಚ ಐತೆ ಮೂಡೆ ಬೇಯೊಂದುಂಡು
ಅಂಚ ಮೇರೊಂಜಿ ಮೂಡು ನನ್ನ ಕುಡೊಂಜಿ ಇನಿ ಫ್ರೆಶ್ ಮನೇಲಿ ಪ್ರಾಯರ್ ಉಂಡು ಅಂಚ ಮಾರ್ಕೆಟ್ ಇತ್ತೆ ಕೂಡ ಹೋಗಲೇರು ಮೂಡೆ ಕಾತೋ ಹೋಗಲೇರು. ಸಾಫ್ಟ್ ಬೇಯ್ದು ನೀ ಪಾಡ್ದು ಕನ್ನೋಡೇರಿಗ ಬೇಯ್ದು ಭಾರಿ ಶೋಕ್ ಆಗ್ತೀನಿ. ಸಾಫ್ಟ್ ಅದು ಭಾರಿ ಶೋಕ್ ಆಗ್ತೀನಿ. ಚಟ್ನಿ ಮಾಡ್ಕೊಡ ಇಂಕ್ಲ ನಾನು ಅಡಿಗೆ ಸ್ಟಾರ್ಟ್ ಆಂಡು ಇತ್ತನಿ ಫ್ರೆಶ್ ಮನೋಲಿ ಬೆಂಡೆಕಾಯಿ ಬೊಕ್ಕ ಕಂಚಲ ಪಕ್ಕಕ್ಕೆ ಬರ್ತೀರು ಅಂಚ ನನ್ನ ಅಡಿಗೆ ಸ್ಟಾರ್ಟ್. ನನ್ನ ಪೂರ ಅಡಿಗೆದ ಆಯ್ ಬೊಕ್ಕ ಅನ್ನಿಕ್ಲಿಗೆ ಪೂರ ತುಪ್ಪ ಎಣ್ಣೆತ್ತೆ ವೆಜಿಟೇಬಲ್ ಕಟ್ಟಿಂಗ್ ಇಂದು ತೌತೆ ಬೊಕ್ಕ ಮನೋಲಿ ಪೂರ ಮೇರೆ ಕಟ್ ಬಂದು ಕೊರಿಯರು ಇತ್ತೆ ಆರು ರಿಲ್ಯಾಕ್ಸ್ ಅದು ಕೂತಿರು ತಾರಾಯಿ ಪೂರ ಪೆರೇನ್ ಯಾರು ಇತ್ತೆ ಯಾನೊಂಚೂರು ಬಟಾಟೆ ಪೂರ ಬತ್ತೆ ಅಂಚ ಇನ್ನಿಯಂತೆ ಸ್ವೀಡ್ ಬೇಲೆ ಒಂದುಂಡು ದಯಪಣ್ಣ ಮಕ್ಕಳು ಪೂರೆಲ್ಲ ಒಟ್ಟಿಗೆ ಹೆಂಗೆ ಸಪೋರ್ಟ್ ಮಾಡ್ತಂದ್ರೆ ಅಂಚ ಪುರಾಣಿ ಅಷ್ಟೇ ವಿಧಾನಿ ಮಾತ್ರ ಯಾರು ನೋಡ್ತೀವಿ ಒಂಜಿ ಮಲ್ಲಮಗೆ ಒಂಜಿ ಬೈದೆ ಅಟಿಲ್ ಕೊನೆಗೆ ಖಾಲಿ ಓಲ ಯಾನಿನ್ನಿ ಓಲ ಮಲ್ಲ ತಾರಾಯಿ ಪುರ ಬೇರೆ ಪುರ ಸೀನ್ ಉಂಡು ಒಂದು ನೀರುಳ್ಳಿ ಕಟ್ಟು ಬಂದು ಇಲ್ಲಿ ಬೊಕ್ಕ ಅಂಚಿನ ಒಂಜಿ ಎನ್ನ ಯಜಮಾನ್ರು ತಾರಾಯಿ ಬೇರೆ ತಾರಾಯಿ ಬೇರೆ ಅದಕ್ಕೆ ಟಿವಿ ಇಜ್ಜಿ ನಾನು ಆಪುಜ್ಜಿ ಅಂಚ ಇನ್ನು ನಾನು ಜಾಸ್ತಿ ಅಡಿಗೆ ಕೋಣಿದ್ರೆ ಜಾಸ್ತಿ ಉಣ್ಮಂತ ನನಗೆ ಒನಸನದ 3 ಗಂಟೆ ಅವು ಐದು ನನ್ನ ಪೂರ ಅಟಿಲ್ ಪೂರ ಆಯ್ ಬಕ್ಕ ನಿಕ್ಲಿಗೆ ಕಜಿಕುದ ತುಪ್ಪವೇ ಬಕ್ಕ ಅಂಚ ಅಟಿಲ್ ಪೂರ ಆಂಡು ನನ್ನ ಯಾನು ಊಟ ಇಪ್ಪುದ ಪೂರ ಕಜಿಕ್ ಮಂದೆ ಇಂಚಿನ ಪೂರ ಮಂದೆ ಅಂದು ಯಾನು ಒನಸು ಬಲಸುವೇತ ಫಸ್ಟ್ ಯಾನು ಗಣಪತಿ ದೇವರಿಗೆ ಬಲಸುವೆನು ಐದಕ್ಕ ತಟ್ಟಿ ಟೈಪಲ್ಲ ದೀಪೇತ ಐದಕ್ಕೆ ಎಂಕುಲು ಒನಸುಗು ಕುಲ್ಲುನಾಗ ಯಾನು ಓ ಪೂರ ಟೈಪದ ಕಜಿಕ್ ಮಂದೆ ಅಂದು ನಿಕ್ಲಿ ತುಪ್ಪವೇ ನಾನೊಂಜಿ ರಪ್ಪ ನೆಲವರಿಸುದು ನಾನೊಂಜಿ ದೇವರಿಗೆ ಒಂಜಿ ಬಲ್ಪ ಹೊತ್ತವಡು ಕುರಲ್ ಕಟ್ಟೊಂದುಲ್ಲೇರು ನೀರೇ ಆಶೀರ್ವಾದ ಮಂದಿನ वक्रतुंड महाकाय कोटिसूर्य समप्रभा निर्विघ्नं कुर्मे देव सर्वकार्येषु सर्वदा गजाननं भूतगणादिगणादिसेवितं गजाननं गणसोतं गणपतिं देवपीड परिहार स्तोत्रं व्याप्तटे नित्यं भक्तिमानः ओं गं गणपते नमः ओं गं गणपते नमः ओं गं गणपते नमः सकल इष्टार्थ सिद्धिरस्तु मंगलमांगल्ये शिवे सर्वार्थसाधिके शरण्ये त्र्यंबके देवी नारायणी नमोस्तुते ओम गणपते नमः ओम गणपते नमः ओम अवंचिनी अकाली पुगे उंटंगा बका उंडु उंदेंता अत्ने निजा उंदेंता
எப்படி எப்படி ದಾದಪುರ ಮಲ್ದೆ ತುಲೆ ಡಿಶ್ ಒಂದು ತೌತೆ ಕೊದ್ದಿಲು ಒಂದು ಪದುಪೆ ಬಕ್ಕ ನುರ್ಗೆ ಪುರ ಪಾಡ್ದು ಮಲ್ದಿನ ತುಲೆ ಐದಕ್ಕ ಸಲಾಡ್ ಕಂಚಲದ ಗೊಜ್ಜು ಸ್ವೀಟ್ ಗೊಜ್ಜು ಬಕ್ಕ ಬೆಂಡೆಕಾಯಿ ಬಕ್ಕ ಅಂಬಡೆ ಪಾಡ್ದು ಒಂಜಿ ಪುಳಿ ಕಜಿಪು ಕಡಲೆ ಮನಲಿ ಸುಕ್ಕ ಪಾಯಸ ಬಟಾಟೆ ಬಕ್ಕ ಪದಿಂಗಿ ಪಾಡ್ದಿನ ಒಂಜಿ ಕಳ್ಳ ಈತ್ ಮಲ್ದೇನು ನಿಕ್ಲಿಗೆ ಮಾತಿರಲಿಲ್ಲ ಗಣೇಶ ಚತುರ್ಥಿ ಪರ್ವದ ಹಾರ್ದಿಕ ಶುಭಾಶಯಗಳು ನಿಖಲು ಎನ್ನಿನ ಕಾರ್ಯ ಪೂರ ಒವೇ ಒಂಜಿ ವಿಘ್ನರಂತೆ ಫುಲ್ಲುಡೊಂಜಿ ಆ ಗಣಪತಿ ದೇವರು ಅನುಗ್ರಹಿಸಿ ಫ್ರೆಂಡ್ಸ್ ಹಸ್ಬೆಂಡ್ ಮನಸ್ಸು ಕುಲ್ದೇರು ತಗೊಂಡು ಆಲ್ರೆಡಿ ಪೂಜೆ ಪ್ರಾಣಗೆ ಲೇಟ್ ಆತನು ಅಂಚ ಆರು ಮನಸ್ಸು ಕುಲ್ದೇರು ಯಾನೊಂಜಿ ಇಡಿಯಾಗೆ ಒಂಜಿ ಎಂಡ್ ಮನ್ಪಂದು ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಜಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರ್ತುಲೆ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆಡಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಹ್ಯಾಂಡ್ ಬಾಯ್